ಅಂಕಲ್ನ ಡಿಸ್ಪ್ಲೇ ಭಯಂಕರ ಶೋಕ್ ಉಂಟು ಎಂಕಲ್ ಪಿರ ಇತ್ತ ಸೂರ್ಯ KLCC ಬತ್ತ ಸಾಯಿಗೆ ಜೋರ್ ನಿದ್ರೆ ಬರುಂತುಂಡು ಇತ್ತ ಎಡೆ ಬತ್ತಿನೇ ಎಚ್ಚರಾಣ್ ಎಂಕಲ್ ಪಿರ ಇತ್ತ ಸೂರ್ಯ KLCCಗೆ ಬತ್ತ ಇಂಕ ಶಾಪಿಂಗ್ ಒಂದು ಪರಂಡು ತೋಡುದು ಅದು ತಿಕ್ಕೊಂಡು Malaysian the local sweet potato and what sweet sugar yeah pura meen pura dry fish open antlage ಬತ್ತಿನ ಹಿಡ್ದಿಂಚ ಇಂದು ಶಾಪಿಗೆ ದಿನೋಲ ಬರೋದಿಲ್ಲ ಇಂದಿತ್ತೆ 3rd or 4th ಟೈಮ್ಸ್ ಅದನ್ನ ಬರ್ತೀನಿ ಜಲ್ಲಿಗೆ ತೊಂಡ್ರೆ ಚಾರ್ಲ್ಸ್ ಅಂಡ್ ಕೇತದ ಶೋರೂಮ್ ಉಡಲ್ಲ ಯಾನು ರೆಡ್ ಬ್ಯಾಗ್ ಕೇತೊಂಡೆ ಮಸ್ತ್ ಇಷ್ಟ ಅಂಡ್ ಒಂಜಿ ಲಿಮಿಟೆಡ್ ಎಡಿಷನ್ ಒಂಜಿ ಬ್ಯಾಕ್ ಪ್ಯಾಕ್ ದಾಯಪಂಡ ಎಂಡ ಗೆಸ್ಸದ ಬ್ಯಾಕ್ ಪ್ಯಾಕ್ ಇತ್ತುಂಡ ಪೂಂದು ಬೈದುಂಡ ಅಂಚ ಗೆತೊನ್ನಿ ಗೋಲ್ಡ್ ಮಾತ್ರ ಲೇಟೆಸ್ಟ್ ಚಾರ್ಲ್ಸ್ ಅಂಡ್ ಕೇತದ ಕಲೆಕ್ಷನ್ಸ್ ಉಂಡು ಎಡ್ಡೆ ಉಂಡು ಹೆಂಗಲ್ಲ ಶಾಪಿಂಗ್ ಆಂಡ್ ಯಾನ್ ರೆಡ್ ಬ್ಯಾಗ್ ಎತ್ತೊಂಡೆ ಮಸ್ತ್ ಖುಷಿ ಆಂಡ್ ನಾಡ್ದು ಎಂಕ್ ಬೋಡ ಏನ ತಿಕ್ಕಂಡ ಕಾರ್ ಏನುಂಡು ಮಿತ್ತು ಶೋಕೊಂಡು ಯಾ ನೈಸ್ ಇಂದು ಔಟ್ಲೆಟ್ ಮಾಲ್ಡ್ಗೆ ತಂದಿನಿ ನೈಟ್ ಅವಲ ಮೂಜಿ ಜಾಕೆಟ್ಸ್ ಮಾತ್ರ ಒಂದು ಎಂಕಲ್ ಪೋಯಿನ ಮಾಲ್ ಇತ್ತ ಐಕ್ ಅಟ್ಯಾಚ್ ಆದೆ ಉಪ್ಪು ನಿಂದು ಟ್ವಿನ್ ಟವರ್ಲ ಎಂಕಲ್ ಈ ಮಾಲ್ಗೆ ಒಂಜಿ ಕಮ್ಮಿ ಆದಿ ಸಲ ಬತ್ತಾನ ಅಂತ ಐಂದಿನಟ ಇತ್ತ ರೂಮು ಪೋದು ಬ್ಯಾಗ್ ಪೂರ ಪ್ಯಾಕ್ ಮಾಡ್ಪೋಡು ಅಂಕಲ್ ಪಿರ ಪೆಟಲಿಂಗ್ ಸ್ಟ್ರೀಟ್ ಬತ್ತ ದಯಪಂಡ ದಾದಾಂಡಲ ಕೊಕ್ಕೋ ಪೆಲ್ಲಕಾಯಿ ಅಂಚದ ದಾಂಡ್ಲಿತ್ತಂತೆ ತಂದು ಪೋಯಿಂದ ಬೊಕ್ಕ ಎಲ್ಲ ಅರ್ಲಿ ಮಾರ್ನಿಂಗ್ ಫ್ಲೈಟ್ ಉಂಟು ನಮ್ಮ ಅಲ್ಪ ರೆಸ್ಟೋರೆಂಟ್ಲು ಉಂಡತ್ತೆ ಪೆಲ್ಲಕಾಯಿ ತೊಂಡ ಪಿರ ಕೋಡೆದ ಸೀ ಫುಡ್ ರೆಸ್ಟೋರೆಂಟ್ಗೆ ಬತ್ತ ಸಾಯಿ ಪಿರ ಟಾಯ್ಗೆ ತೊಂಡೆ ಇಂದುವೇ ಬೇರೆ ಒಂಜಿ ಓಪನ್ ಮಂತ್ ಕೊರೋಡೆ ಓಕೆ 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 ಒಂಜೆ ಏನ ಕ್ಲಾಮ್ಸ್ ಗ್ರಿಲ್ಡ್ ಕ್ಲಾಮ್ಸ್ ನಾವು ಮನಸ್ ಮಾತಾಡ ಅಮೂಲ್ ಉಂಡ ತೆಟ್ರಿ ಶೋಕೊಂಡತೆ ಓಡು ಓ ಸೈದಿನ್ಯಾ ಸ್ಲೀಪಿಂಗ್ ಮುಟ್ರಿಜಿ ಸ್ಲೀಪಿಂಗ್ ಬರ್ತದೆ ಮುಲ್ಲ ಡೊರಿ ಅಂತ ಪೂಜೆ ಈತಿತ್ ಮಲ್ಲ ದೀತೆರ್ ಎಲಿಜಬೆತ್ ಆರ್ಡನ್ ಬಂದ ಮಕ್ಕಳನ್ನ ಪರ್ಫ್ಯೂಮ್ಸ್ ಬರೆಡ್ಡೆ ಹಾಕೊಂಡು ಯಾನೊಂಜಿಗೆ ತೊಂಡೆ ಶೋಕೊಪ್ಪುಂಡು ಯಾನ್ಗೆ ತೊನ್ನ ಮುಂದುಗೆ ತೊನ್ನಿ ಸನ್ಲೈಟ್ ಕೇಸ್ ಪಂಡದ ಬಿಲ್ಲಿಂಗ್ ಅವನುಂಡು ಸಾಯ್ ಇಡಲಿ ಏನಾಗೆ ತೊನ್ನೀರು ತೋಚ್ಕೊರ್ಲೆ ಎಂಚ ತೋಚ್ಕೊರ್ಪಿನ್ ಏರಾವ್ ಜಲ್ಲಿಗೆ ತೊನ್ನೆ
ಎಂಕಲಿತ್ತೆ ಕೋಲಾಲಂಪುರ ಏರ್ಪೋರ್ಟ್ ಉಡುಲ್ಲ ಊರು ಪೋಂದುಲ್ಲ ಟ್ರಿಪ್ ಮುಗಿಂದತೆ ಸಾಯಿ ಶಿ ಆಯ್ ಜಲ್ಲಿ ತಿನ್ಪಿನಿ ಈತ ಕಾಂಡ ಕಾಂಡ ಅಂಚ ನಮ್ಮ ಫ್ಲೈಟ್ ಉಪ್ಪುನು ಕೋಲಾಲಂಪುರ ಹಿಡ್ದು ಕೊಚ್ಚಿ ಹಿಡ್ದು ಬ್ಯಾಂಗ್ಳೂರು ಹಿಡ್ದು ಮ್ಯಾಂಗ್ಳೂರು ಲಾಂಗ್ ಅಂಚ ಸಾರಿ ಕೊಚ್ಚಿ ಅತ್ತ ಸಾರಿ ಹೆಂಗೆ ಕೊಚ್ಚಿ ಒಂದೊಂದಿಲ್ಲ ಕೋಲಾಲಂಪುರ ಹಿಡ್ದು ಚೆನ್ನೈ ಹಿಡ್ದು ಬ್ಯಾಂಗ್ಳೂರು ಅಂಚ ಮೇರ್ ಕಾಫಿ ಕಂತೀರು ಐಟ್ ಮುಲ್ಲ ಸ್ಟಾರ್ ಬಾಕ್ಸ್ ಚೇಂಜ್ ಆಗ್ತದೆ ಇದು ಕ್ರಿಸ್ಮಸ್ದ ಶೋಕೊಂಡು ವೇಟಿಂಗ್ ಪೂರ ಬರೀತಾರೆ ತುಬ ಎಂಕಲ್ ಚೆನ್ನೈ ಏರ್ಪೋರ್ಟ್ ಉಡುಲ್ಲ ಜೋರು ಗಾಳಿ ಬಾಡ್ಸ ಮೂಲ ಸೈಡ್ ಬೋಲೆ ಬಲೆ ಅಂಕಲ್ ನಾ ಬ್ರೇಕ್ಫಾಸ್ಟ್ ಒಂದುಂಡು ಕಾಂಡೆ KFC ಸಾಯಿ ಬೋರ್ಡ್ಗೆ ನಮ್ಮ ಫ್ಲೈಟ್ ಕ್ಯಾನ್ಸಲ್ ಬರ್ಸ ಬೊಲ್ಲ ಮುಲ್ ಟೈಫೋನ್ ಪೂರ ಅಂಚ ರನ್ವೇ ಫುಲ್ಲು ಕ್ಲೋಸ್ ಮಂದಿರ ಎಂಕಲ್ನ ಫ್ಲೈಟ್ ಬನ್ನಾಗನೇ ಆಯನೆ ಇತ್ತ ನಮ್ಮ ಮುಲ್ತುಡ್ದು ಬ್ಯಾಂಗ್ಳೂರ್ ಹೊಡ್ದು ಮ್ಯಾಂಗ್ಳೂರ್ ಪೋಪಿನ ಪೂರ ಕ್ಯಾನ್ಸಲ್ ಇತ್ತು ಎಂಕಲ್ ಟ್ರೈನ್ ಪೋಯಿಂದ ಎಂಕಲ್ ಆಲ್ರೆಡಿ ನೀ ಕಾಂಡೆ ಮಲೇಷ್ಯಾದ ಬತ್ತೈತದ ಕೋಡ್ ಎಂಕಲ್ ಮಲೇಷ್ಯಾ ಟು ಚೆನ್ನೈ ಇತ್ತೀನಿ ಫ್ಲೈಟ್ ನಮ್ಮ ಫ್ಲೈಟ್ ಕ್ಯಾನ್ಸಲ್ ಆದ ಒಂತೆ ಪ್ರಾಬ್ಲಮ್ ಆದಿತ್ತು ಡೈಪಡ್ ಚೆನ್ನೈಡ್ ಸೈಕ್ಲೋನು ಅಂಚ ಬೊಕ್ಕ ಲಾಸ್ಟ್ಗ ಚೆನ್ನೈ ಟು ಬ್ಯಾಂಗ್ಳೂರು ಟು ಮ್ಯಾಂಗ್ಳೂರ್ ಇತ್ತೀನಿ ನಾವು ಫುಲ್ ಕ್ಯಾನ್ಸಲ್ ಮಂತದ ಕ್ಯಾನ್ಸಲ್ ಮಂತಿನ ರಿಫಂಡ್ 2-3 days ತಿಕ್ಕೊಂಡ್ಗೆ ತೂಡ್ ಪಿರ ಇಮೇಲ್ ಪಾಡೋಡಕ್ಲೆಗ ಅಂಚ ಚೆನ್ನೈ ಟು ಬ್ಯಾಂಗ್ಳೂರ್ ಬಸ್ ಟು ಪೋದು ಪಿರ ಬ್ಯಾಂಗ್ಳೂರ್ ಟು ಮ್ಯಾಂಗ್ಳೂರ್ ಫ್ಲೈಟ್ ಬತ್ತದಿನಿ ಕಾಂಡೆ ರೀಚ್ ಆಯ ಒಂಚೂರು ಲಾಂಗ್ ಅಂಡ್ ಜರ್ನಿ ಅಂಚ ಇನ್ನಿ ಇತ್ತೆ ಬತ್ತದ ಪಿರ ಬೇತಗೊಡಿಗೆ ಪಾರುಂಡು ಸಾಗರ್ನ ಕಸಿನ್ ಎಲ್ಲ ಪಾರುಂಡು ವನಸಗ ಅಂಚ ಐಡು ತುಂಬು ಏನಪುರ ಕಂದ ಅಂದ ನಿಕಲ್ಡ ಶೀರ್ ಮಲ್ಪುಗ ಬಂದು ಮಸ್ತದಲ್ಲ ಶಾಪಿಂಗ್ ಮಂದುಜ ಅಂಡ ಮಲ್ದ ಚೂರು ಐ ಮೀನ್ ಶೇರ್ ಮಲ್ಪುಗ ಬಂದು ಅಂಚನೆ ಎಂಕಲ್ ಪೋಯಿನ ಪೂರ ಡೆಸ್ಟಿನೇಷನ್ ಇಡ್ಲ ಫೋಟೋಸ್ ಒಂಜಿ ದೆತ್ತದಕ್ಲೆ ಎಂಡಗ್ ನಮ್ಮ ಬನ್ನಗ ಪಂಡ ಟೂರಿಸ್ಟ್ ಥಿಂಗ್ ಅವಿತ್ತಂಡ ಅಂಚ ಮೆಮೊರೀಸ್ ಒಂದು ಒಂಜಿ ಪಂದ ಕೆಲವು ಫೋಟೋಸ್ ಕಲೆಕ್ಟ್ ಆತಂಡ ಮಲ್ಲೆಜ್ಜಿ ಎಡ್ಡೆ ಮೆಮೊರೀಸ್ ದಾಯಪಂಡ ಒಂದು ಟ್ರಿಪ್ ಸಾಯಿನ ಬರ್ಡೇ ಟ್ರಿಪ್ ಆದಿತ್ತಂಡ ಅಂಚನೆ ಎಂಕಲ ಸಾಗರಗ್ಲ ಒಂಜಿ ಫನ್ ಟ್ರಿಪ್ ಆದಿತ್ತಂಡ ಅಂಚ ನಿಕಲ್ಡ ಶೇರ್ ಮಲ್ಪದ ಅದ ಪೂರ ಕಂದಿನಿಂದ
ಫಸ್ಟ್ ಇಂದು ಆಯ್ತಾ ಟಾಯ್ದೇ ಇದೆ ಸಾಯಿ ಪಿದ ಗೊಬ್ಬೊಂದುಲ್ಲೆ ಇಂದು ಲೆಗೋಲ್ಯಾಂಡ್ ಹುಡುಗಿತ್ತು ನಿಂಕಲ್ ಲೆಗೋ ಟಾಯ್ಸ್ ಆಯ್ನ ಬರ್ಡೇದ ಲೆಕ್ಕಡ ಗಿಫ್ಟ್ ಅಂದ ಆ ಬರ್ಡೇದ ಲೆಕ್ಕಡಂದು ಲತ್ತ ಪೋಯ್ನೇಕ್ ಆಯ್ ಬಿಡ್ಪುಜೆ ತುಂಡ ಅಂಚ ಲೆಗೋತ ಟಾಯ್ ಆಡ ಕೆಲವು ಉಂಡ ಆಯ್ ಪೂರ ದಕ್ಕದು ಬರ್ದೆ ಇನ್ನೊಂಜಿ ಬೋಟ್ ಪಂಡ ಬೋಟ್ ಇಂದು ಗಿಫ್ಟ್ ಆಯ್ತು ಬೊಕ್ಕ ಇಂದು ಒಂದುಲ್ಲ ಲೆಗೋಲ್ಯಾಂಡ್ ಇರ್ದೆ ಬಾಟಲ್ ಇಂದು ಆಕ್ಚುಲಿ ಏನ ಜ್ಯೂಸ್ಗೆ ತೊಂಡೆ ಅಂಕಲ್ ಜ್ಯೂಸ್ಲಾಗೆ ತೊಗೊಂಡು ನೀರ್ಲಾಗೆ ತೊಗೊಂಡು ಅಂದ ಆಯ್ತೊಟ್ಟಿಗೆ ನಮಕ್ ಒಂದುಲ್ಲ ಫ್ರೀ ಆಕ್ಚುಲಿ ಇಂದುಗೆ ತೊಂಡ್ರೆ ಡ್ರಿಂಕ್ಸ್ ಫ್ರೀ ಅಂಚ ಬಾಟಲ್ಗೆ ತೊಂದಕ್ಕೆ ಡ್ರಿಂಕ್ಸ್ ಫ್ರೀ ಅಂಚ ಇಂದೊಂಜಿ ಬಾಟಲ್ ಲೆಗೋಲ್ಯಾಂಡ್ಗೆ ತೊಂಡ ಲೆಗೋಲ್ಯಾಂಡ್ ಫೋಟೋ ಅಂಚನೆ ಒಂದು ಲೆಗೋಲ್ಯಾಂಡ್ ದ ಫೋಟೋ ಶೋಕುಂಡು ಸೆಕೆಂಡ್ ದ ಒಂದೊಂಜಿ ಬ್ಯಾಗ್ ಇಂದು ನಮ್ಮ ಪೆಟಲಿಂಗ್ ಸ್ಟ್ರೀಟ್ ಒಂದುಂಡು ಅಲ್ಪ ಪಂಡ ಸ್ಟ್ರೀಟ್ ಶಾಪಿಂಗ್ ಅಡೆಪೋದಿತ್ತ ಅಲ್ವಾಗೆ ತೊಂದಿನಿ ಮಸ್ತ್ ಶೋಕುಂಡು ಎಂಕ್ಲೆಗಂತೂ ಯೂಸ್ ಅಂಡ್ ಪಂಡ ಬನ್ನಾಗ ಒಂಚೂರು ಥಿಂಗ್ಸ್ ಜಾಸ್ತಿ ಇತ್ತನ್ ಫೋಟೋಸ್ ಪೂರ ಅಂಚ ಒಂದೆಟ್ ಪಾರ್ದು ಕ್ಯಾರಿ ಮಾಡ್ದೀನಿ ಒಂದೊಂಜಿ ಬ್ಯಾಗ್ ಮಸ್ತ್ ಶೋಕುಂಡು ಬೊಕ್ಕದ ದಾದ ಪಂಡ ಇಂದು ರೆಡ್ ಬ್ಯಾಗ್ ಇಂದು ರೆಡ್ ಬ್ಯಾಗ್ ಕೆಲವು ಸಲ ತಿರುಗದ ಇಂದು ರೆಡ್ ಬ್ಯಾಗ್ ಉಂದತ್ತೆ ಬೇತೆ ಬ್ಯಾಗ್ ಕೋಚ್ ಬೊಕ್ಕ ಮೈಕಲ್ ಕೋಡ್ಸ್ಡ್ ರೆಡ್ ಸಲ ತೂದು ರಿಟರ್ನ್ ಬೈದಿನಿ ದಯಪಂಡ ಕಲೆಕ್ಷನ್ಸ್ ನಮಕ್ ಬಹರೆಂಡ್ಲ ತಿಕ್ಕೊಂಡು ಬೊಕ್ಕ ಪ್ರೈಸ್ ವೈಸ್ ಲ ಸೇಮ್ ಇತ್ತಡ್ ಬಟ್ ಎಂಕ್ ಬೋಡ ಏನ ಡಿಸೈನ್ ಇಜ್ಜಂಡ್ ಅಂಚ ಲಾಸ್ಟ್ ಚಾರ್ಲ್ಸನ್ ಕೀತನ ಮೂಲ ಅಪ್ಡೇಟೆಡ್ ಉಂಡು ದಯಪಂಡ ಸಿಂಗಾಪುರ್ ದ ಬ್ರ್ಯಾಂಡ್ ಸೊ ಸಿಂಗಾಪುರ್ ಮಲೇಷ್ಯಾ ಹಾಂಗ್ಕಾಂಗ್ ಪೂರ ನಮಕ್ ಅಪ್ಡೇಟೆಡ್ ಬೊಕ್ಕ ಒಂತೆ ಪ್ರೈಸ್ ವೈಸ್ ಲ ಕಮ್ಮಿ ತಿಕ್ಕೊಂಡು ಅಂಚ ಇನ್ನೊಂದು ಫಸ್ಟ್ ಬ್ಯಾಗ್ ಇನ್ನೊಂದು ನಂಗೆ ಮಸ್ತ್ ಇಷ್ಟ ಆತ ನಿಂದ ಅಕ್ಕನ ಲಿಮಿಟೆಡ್ ಎಡಿಷನ್ ಚಾರ್ಲ್ಸನ್ ಕೀತ್ ಶೋಕುಂಡು ಒಂದೊಂದು ಎಂಕ್ ಮಸ್ತ್ ಫೇವ್ರೇಟ್ ಅಂಡ ಬ್ಯಾಗ್ ದಯಪಂಡ ಎನ್ನಡಂತೂ ಬ್ಯಾಗ್ಸ್ ಅಂತೂ ಏನ ಮಸ್ತ್ ಟೈಮ್ ಒರಿ ಉಂಡು ಏನಾತೆ ಗೋಲ್ಡ್ ಉಂಟು ಜಾಸ್ತಿ ಬ್ಯಾಗ್ನು ಎಡ್ಡೆ ಸೇಫ್ ದೀಪಾಯನ ಅಂಚ ಅಂಚ ಇನ್ನೊಂದು ಎಂಕ್ ಮಸ್ತ್ ಫೇವ್ರೇಟ್ ಬ್ಯಾಗ್ ಥ್ಯಾಂಕ್ಸ್ ಟು ಸಾಗರ್ ಶೆಟ್ಟಿ ಇನ್ನೊಂದು ಕೊಂತಿನ ಸೆಕೆಂಡ್ ಇಂದು ಬ್ಯಾಕ್ ಪ್ಯಾಕ್ ಇಂದುಲ ಚಾಲ್ಸನ್ ಕೀತ್ ಒಂದುಲ ಎಂಕ್ ಮಸ್ತ್ ಇಷ್ಟ ಅಂಡ ದಯಪಂಡ ಕಲರ್ ಒಂತ ನ್ಯೂಟ್ರಲ್ ಉಂಡು ಓ ಡ್ರೆಸ್ಗ್ಲ ವೆಸ್ಟರ್ನ್ ಅವಡು ಇಂಡಿಯನ್ ಅವಡು ಇಕ್ಲ ಯೂಸ್ ಮಲ್ಪರೆ ಆಪುಂಡು ಸ್ಪೆಷಲಿ ಟ್ರಾವೆಲಿಂಗ್ ಪರ್ಪಸ್ ಎನ್ನಡ ಉಂಡು ಒಂಜಿ ಗೆಸ್ದ ಬ್ಯಾಕ್ ಪ್ಯಾಕ್ ಅವು ಹಾಳ ಒಂದು ಬೈತಂದು ಪೂರ ಅವಳ ಮಸ್ತ್ ವರ್ಷ ಉಂಡು ಅಂಚ ಐತ ರಿಪ್ಲೇಸ್ಮೆಂಟ್ ಇಂದಿತ್ತ ಶರ್ಟ್ ಅಕ್ವೇರಿಯ ಪೋದಿತ್ತ ಆಯ್ತಾ ಸೇಮ್ ಇದು ಡಿಫ್ರೆಂಟ್ ಇಂದು ಅವು ಅಕ್ವೇರಿಯಂ ಪೋತಿನ ನಿಖಿಲ್ ತೂದಿಪ್ಪರ್ ವಿಡಿಯೋಡು ಅಂಚ ಇಂದು ಅಲ್ಪರ್ದು ಕಂದಿನ ಆಯ್ತಾ ಇಂದು ಲೆಕ್ಕಲ್ಲದೆ ಇಂದುಲ ಅಕ್ವೇರಿಯದ ಶೋಕುಂಡು ಇಂದುಲ ರೆಡ್ ಸೈಡ್ ಇಡ್ಲ ಫೋಟೋ ಪಾಡ್ದೇರ ನೆಕ್ಸ್ಟ್ ನನಂಜಿ ಫೋಟೋ ಇಂದ ಎಂಕಲ್ ಏನ ಕೋಲಾಲಂಪುರ್ಡ್ ಟ್ವಿನ್ ಟವರ್ ಫೇಮಸ್ ಅವು ಪೂರದೆಗ್ಲ ಗೊತ್ತಿಪ್ಪು ದಯಪಂಡ ವರ್ಲ್ಡ್ ದ ಹೈಯೆಸ್ಟ್ ಟ್ವಿನ್ ಟವರ್ ಸೊ ಐಕ್ ಪೋದಿತ್ತೆ ಎಂಕಲ್ ಇಂದುಲ ಅಲ್ಪ ಟಾಪಡ್ ಗೇದಿನ ಫೋಟೋ ಮಸ್ತ್ ಶೋಕುಂಡು ಎಂಕಂದು ಮಸ್ತ್ ಇಷ್ಟ ಅಂಡ ನೆಕ್ಸ್ಟ್ ದ ಎಂಕಲ್ ಜೆಂಟಿಂಗ್ ಐಲ್ಯಾಂಡ್ ಪಂದುಂಡು ಅಡೆಪೋದಿತ್ತ ಅಲ್ಪ ಏನ ನಮ್ಮ ಕೇಬಲ್ ಕಾರ್ಡ್ ಕುಲ್ಲಿ ಬೊಕ್ಕ ಒಂಜಿ ಫೋಟೋ ಕೆಪ್ಪೇರ ಬೊಕ್ಕ ತಿರ್ತ ಬಂದಾಗ ಅವೇ ನಮಕ್ ಕಲೆಕ್ಟ್ ಮನ್ಪೊಲಿ ಅಂಚ ಒಂದೊಂಜಿ ಐಟ್ಲ ಶೋಕು ಕ್ಯೂಟ್ ಏನ ಅಕ್ಲ್ ಗೊಂಡೋಲ ಪನ್ಪಿನಿ ಗೊಂಡೋಲ ಪನ್ಪಿನಿ ಸೊ ಐತಲ್ಲ ಇಲ್ಲಿ ಏನ ಟಾಯ್ ಲಕ ಪಾಡ್ದಿರ ಮಸ್ತ್ ಶೋಕ್ ಉಂಡಿಂದುಲ ಬೊಕ್ಕದ ಫೋಟೋ ದಾದ ಪಂಡ ಈ ಸಲ ಈ ಟ್ರಿಪ್ ಫೋಟೋ ಮಸ್ತ್ ಮೆಮೊರೀಸ್ ಆಪುಂಡು ದಯಪಂಡ ಇನ್ನೊಂದು ಎಂಗ್ಲ ಸಾಯಿ ಆಯದೆ ಭಯಂಕರ ಕ್ಯೂಟ್ ಅದು ಪೋಸ್ ಕೊಡ್ತೆ ಚೈನೀಸ್ ಕಾಸ್ಟ್ಯೂಮ್ ಪಾಡ್ದು ಇನ್ನೊಂಜಿ ಅಂಚನೆ ಇಂದು ಎಂಕಲ್ನ ಫ್ಯಾಮಿಲಿ ಫೋಟೋ ಚೈನೀಸ್ ಕಾಸ್ಟ್ಯೂಮ್ ಪಾಡ್ದು ಇನ್ನೊಂದು ಮಸ್ತ್ ಇಷ್ಟ ಅಂಡ್ ಒಂದು ಕ್ಯೂಟ್ ಬರ್ಡೇ ಬ್ಯಾಜ್ ಇಂದು ಆಕ್ಚುಲಿ ಲೆಗೋಲ್ಯಾಂಡ್ ಡೇ ಕೊರ್ನಿ ದಯಪಂಡ ಎಂಕಲ್ ಆಯ್ನ ಬರ್ಡೇ ಸೆಲೆಬ್ರೇಟ್ ಮಲ್ಪರೆ ಬತ್ತಿದ್ದೀನಿ ಬಂದಿತ್ತು ಅಕಲ್ಡ ಅಂಚ ಅಕಲ್ ಬ್ಯಾಚ್ ಕೊರ್ನಿ ಇಂದು ಐಟ್ಲ ಬರೇತಂಡು ಲೆಗೋಲ್ಯಾಂಡ್ ಮಲೇಷಿಯಾ ರೆಸಾರ್ಟ್ ಇಟ್ಸ್ ಮೈ ಬರ್ಡೇ ಅಂದು ಮಸ್ತ್ ಕ್ಯೂಟ್ ಉಂಡು ಇಂದ ಬೊಕ್ಕ ಎಂಕಲ್ ಏನ ತಿಂಪಿನ ಪುರ ಅಂಚಿನ ಐಟಮ್ಸ್ ದಾದಲಾಗೆ ತೊಂದುಜ ಇಂದು ಡ್ರೈಡ್ ಮ್ಯಾಂಗೋಸ್ ರೆಡ್ ಆತೆಗೆ ತೊಂದು
ಇನ್ನೊಂಜಿದ ಅದನ್ನ ಏನೋ ಜೆಲ್ಲಿ ಟೈಪ್ಸ್ ಏನೋ ಇತ್ತಲ್ಲ ಜಪಾನೀಸ್ ಸ್ಟೈಲ್ ಅವು ಗೊತ್ತೊಂದು ಅವು ಒಂದೇ ತಿಂದು ಖಾಲಿ ಅಂತ. ನೆಕ್ಸ್ಟ್ ದ ಫೋಟೋ ಇಂದು ಕೇಬಲ್ ಕಾರ್ಡ್ ಕೊಲ್ದದೆ ದಿನ ಒಂದುಲ ನೇತ ಫ್ರೇಮ್ಲ ಫುಲ್ ಕೇಬಲ್ ಕಾರ್ಡ್ ಫ್ರೇಮ್ ಲಾಕೊಂಡು ಮಸ್ತ್ ಏನ ಕ್ಯೂಟ್ ತೋಜುಂಟು ತೂನಗ. ಆಕ್ಚುಲಿ ಇಂಚ ಒಂಜಿ ಫೋಟೋ ಇನ್ನೊಂಜಿ ಒಂದು ಸೇಮ್ ಪ್ಲೇಸ್ ದ ಫೋಟೋ ಬಟ್ ಡಿಸೈನ್ ಬೇತೆಡ್ಗೆ ತೊಂದಿನಿ ಇಂದ ಎಕಡೆ ತೋಜಾಯಿನ. ಕೆಲವು ಫ್ರಿಜ್ ಮ್ಯಾಗ್ನೆಟ್ಸ್ಗೆ ತೊಂದ ಇಂದೊಂಜಿ ಬಟು ಕೇವ್ಸ್ ಪೋಯಿನ ಬಗ್ಗೆ ತೊಂದಿನಿ ಆಲ್ತ ಮೆಮೊರೀಸ್ ಒಂದು ಮಸ್ತ್ ಶೋಕ್ ಇತ್ತಂಡ. ಇವನ್ ಬಟು ಕೇವ್ಸ್ ಲ ಮಸ್ತ್ ಸೂಪರ್ ಉಂಡು ದಾಯಪಂಡ ಮೌಂಟೇನ್ಸ್ ದ ನಡುಟು ಟೆಂಪಲ್ ಅವಲ ನಮ್ಮ ಹಿಂದೂ ಟೆಂಪಲ್ ನ ಬೇಟೆ ಕಂಟ್ರೆ ಇಡ್ತಾರೆ ಮಸ್ತ್ ಖುಷಿ ಹಾಕೊಂಡು ಅಂತ. ಬೊಕ್ಕ ಒಂದೊಂದು ದಾದನ ಎಂಕಲ್ ಮಾಲ್ಡ್ ಸ್ವೀಟ್ಗೆ ತೊನ್ನಿ ಏನ ಕಾಕರ್ ಆಯಂ ಪರೇಟ್ ರಜಾಗೆ ದಾದನ ಗೊತ್ತು ಜಿಂದು ಬಟ್ ಸ್ವೀಟ್ ಒಂದು ಟೈಪ್ ದ ಏನ ಸ್ವೀಟ್ ಬೆಲ್ಲ ಉಂಡು ಗೊತ್ತು ಬೊಕ್ಕ ದಾದ ಉಂಡು ಗೊತ್ತು ಜೇನು ಅಂಚ. ಬೊಕ್ಕ ಒಂದೊಂಜಿ ಪರ್ಫ್ಯೂಮ್ ಇಂಡಿಯನ್ ಡ್ಯೂಟಿ ಫ್ರೀಡ್ಗೆ ತೊನ್ನಿ ಇಂದ ಎಡ್ಡೆ ಬ್ರ್ಯಾಂಡ್ ಆಕ್ಚುಲಿ. ಸೊ ಇನ್ನೊಂಜಿ ಪರ್ಫ್ಯೂಮ್. ನೆಕ್ಸ್ಟ್ ಎಂಕುಲ ಜಂಟಿಂಗ್ ಐಲ್ಯಾಂಡ್ ಪೋಯಿನ ಅಲ್ಪ ಇನ್ನೊಂಜಿ ಬ್ರ್ಯಾಂಡ್ ಇತ್ತಂಡ ಯೂನಿವರ್ಸಲ್ ಟ್ರಾವೆಲರ್ ಒಂದು ಆಕ್ಚುಲಿ ಇದು ಎಡ್ಡೆ ಬ್ರ್ಯಾಂಡ್ ಮಸ್ತ್ ದುಮ್ಮು ತೂರಿತ್ತೆ ಬಟ್ ಏನೋ ಎಜ್ಜಾಂಡ್ ಬಟ್ ಅಲ್ಪ ಎಂಟರ್ ಅನ್ನಾಗ ಏನ ಹೌ ಅಲ್ಪದ ಬ್ರ್ಯಾಂಡ್ ಆಕ್ಚುಲಿ ಫುಲ್ ಜಾಕೆಟ್ ದ ಕಲೆಕ್ಷನ್ಸ್ ಇರ್ತೀನಿ. ಸೊ ಇನ್ನೊಂಜಿ ಎಂಕ್ ಜಾಕೆಟ್ಗೆ ತೊನ್ನಿ ಮಸ್ತ್ ಸ್ಟ್ಯಾಂಡ್ ಎಂಕ್ಲೆ ಬೋರ್ಡ್ ಇತ್ತಂಡಲ್ಲ ದಯಪಂಡ ಅಲ್ಪ ಮಸ್ತ್ ಚಳಿ ಇತ್ತಂಡ್ ಮಿತ್ತಡ್ ಅಂಚನೆ ಬೊಕ್ಕ ಪಿರ ಬನ್ನಾಗ ಯೂಸ್ ಹಾಕೊಂಡು ಒಂದು ಅಂಚನೆ ಬಹರಿಂಡ್ ನಮ್ಮ ಪೋನಾಗಲ್ಲ ಫುಲ್ ಚಳಿ ಇಟ್ಕೊಂಡು ಸೊ ಯೂಸ್ ಹಾಕೊಂಡು ಇದು ಸಾಗರ್ಗೆ ತೊನ್ನಿ. ಇನ್ನೊಂದು ಎಂಕ್ಲ ಅಮ್ಮಗೆ ತೊನ್ನಿ. ಅಮ್ಮನೇನು ಸಾಯಿ ಒಂಚೂರು ಯೂಸ್ ಮಂದೆ ಪಂಡ ಯೂಸ್ ಮಂದಿ ಪಂಡ ಚೂರು ಪಾಡೊಂದಿನ ಅತ್ತೆ. ಸೊ ಅಂಚ ಇನ್ನು ಮೂಜಿ ಒಂಜೇ ಇಲ್ಲ ಆಕ್ಚುಲಿ ಕಲರ್ ಡಿಫ್ರೆಂಟ್ ಸೈಜ್ ಡಿಫ್ರೆಂಟ್ ಸೇಮ್ ಬ್ರ್ಯಾಂಡ್ ಯೂನಿವರ್ಸಲ್ ಟ್ರಾವೆಲರ್. ಇನ್ನೊಂಜಿ ಸಾಯಿಗೆ ಮಸ್ತ್ ಮೆಮೊರೇಬಲ್ ದಯಪಣ್ಣ ಎಂಕಲ್ ಎಂಕ್ಲು ಇತ್ತಿನ ಹೋಟೆಲ್ ಹಿಡಿದು ಲೆಗೋಲ್ಯಾಂಡ್ ಪೋಯರ ಆಲ್ಮೋಸ್ಟ್ 3 hours ದನ್ನಗೆ ತೊಂಡು. ಸೊ ಎಂಕಲ್ ಡ್ರೈವರ್ ಬುಕ್ ಮಾಡ್ತಿತ್ತ ಅಂಚ ರಿಟರ್ನ್ ಬಂದಾಗ ಸಾಯಿಗೋಸ್ಕರ ಒಂದು ಫ್ರಿಜ್ ಮ್ಯಾಗ್ನೆಟ್ ನಾನು ಬರ್ಡೇ ಗೊತ್ತದ ಇಂದು ಕೊಡ್ತೀನಿ ಈಗ. ಸೊ ಮಸ್ತ್ ಖುಷಿ ಅಂಡ್ ಇನ್ನೊಂಜಿ ಬೊಕ್ಕ ಇಂದು ಇಂಚಿನ ವಾಲೆಟ್ಸ್ಗೆ ತೊಂದೆ ಪರ್ಸ್ ವಾಲೆಟ್ ಅದನ್ನ ಕಲರ್ ಲೈಕ್ ಮಲೇಷಿಯಾ ಅಂತ ಬರೆದುಂಡು ಎನ್ನ ಕೊಲೀಗ್ಸ್ ನಕ್ಲೆ ಪೂರ ಇಂಚಿನ ಸುವಿನಿಯರ್ಸ್ ಪೂರ ಇಷ್ಟ ಪುನ ಚಕ್ಲೆಗೋಸ್ಕರ ಏನೋ ತೆಗಿತೊಂದಿನಿ ಅಂಚೆನೆ ಬೊಕ್ಕ ಮಲೇಷಿಯಾಡ್ ನಮ್ಮ ರೈಸ್ ದೊಟ್ಟಿಗೆ ಚಿಕನ್ ಕೊರ್ಮಗ ಐತೊಟ್ಟಿಗೆ ಒಂಜಿ ಚಟ್ನಿ ಲಕ್ಕ ಕೊಡ್ಪೇರ ಅವೇನೇನ ಸಂಬಲ್ ಅಂತ ಪನ್ಪೇರ. ಸೊ ಎಂಕಿಂದು ತಿಕ್ಕುಂಡು ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಅಲ್ಪ ತಿಂದುದು ಅಂಚ ಒಂಜಿ ಏನ 7-11 ಅದ ನಿತ್ತುಂಡು ಅಲ್ಪ ಪೋನಾಗ ಒಂಜಿ ಇಂದುಗೆ ತೊಂದೆ ಏನ ಸಂಬಲ್ ಅಂಚ ಅಲ್ತ ಶಾಪಿಂಗ್ ಪೂರ ಐತೆ. ಕೆಲವು ಎಲ್ಲೆಲ್ಲೇ ಥಿಂಗ್ಸ್ ಅಂಚೆ ಮಿಸ್ ಆತಂಡು ಗೊತ್ತು ದಯಪಂಡ ಓಪನ್ ಮನ್ಪುನ ಏನ ಅಮಸರಡ್ ಅಂಚನೆ ಬೊಕ್ಕ ಮಮ್ಮಿ ಇಲ್ಲ ಎಂಕಲ್ ಅಂಚೆ ಪೋದಿ ಪುನಾಗ ಚೆನ್ನೈ ಪೋದಿತ್ತೇರ ಅರ್ನ ಫ್ರೆಂಡ್ಸ್ ನೊಟ್ಟಿಗೆ ಅಕ್ಕಲ್ ಬೆಳಂಕನಿ ಅಂಚಿಂಚಿ ಪೂರ ತಿರುಗಿ ಬರ್ತಿತ್ತೇರ ಬಂದಾಗ ಕೆಲವು ಸಾರೀಸ್ ಕಂದೇರ ಅವೆಲ್ಲ ಶೇರ್ ಮಾಡ್ಪನಿಕಲ್ದ. ಇನ್ನೊಂಜಿ ಸಾರಿ ಆಕಲು ಆರು ಏನ ಪೋತೀಸ್ಗೆ ತೊನ್ನಿ ಪೂರರೆಗ್ಲ ಗೊತ್ತಿತ್ತು ಪೋತೀಸ್ ಅಂತೂ ಮಸ್ತ್ ಫೇಮಸ್. ಇಂದು ಸಾರಿ ಮಸ್ತ್ ಶೋಕ್ ಉಂಡು ಒಕ್ಕೊಂಜಿ ಇಂದು ಸಾರಿ ಸಿಮಿಲರ್ ಅವೇ ಕಲರ್ ಚೇಂಜ್ ಸೇಮ್ ಕಲರ್ ಚೇಂಜ್ ಆಗ್ತದೆ. ಇಂದು ಆರೆಂಜ್ ಟೈಪ್ ಅಂತಾರೆ ಶೇಡ್ ಉಂಟು ಎಂಟು ದಯಪಂಡ ಎಂಟು ಶೇಡ್ ಇಜ್ಜಿ. ಇನ್ನೊಂಜಿ ಇಂದೆಲ್ಲ ಮಸ್ತ್ ಲೈಕ್ ನಾನು ದಾರಿಗೆ ಮಮ್ಮಿಗೆ ಗೆತ್ತು ನಿಂದು ಆ್ಯಕ್ಚುಲಿ ಯಾನ್ಮೂರಣಿ ಮೈಸೂರಿಗೆ ತೊಂದು ಅಂಚೆನೆ ಮೆಟೀರಿಯಲ್ ಬಟ್ ಇದು ಇವತ್ತೇನಾ ಮೈಸೂರು ಸಿಲ್ಕ್ ಹತ್ತ ಬಟ್ ಅಂಚೆನೆ ಮೆಟೀರಿಯಲ್ ಓಕೆ. ಇನ್ನೊಂಜಿ ಸಾರಿ ಶೋಕ್ ಉಂಟು ಮಸ್ತ್ ಆಳೆ ಇಂದು ಒಂಜಿ ಪಿನ್ ಪಾಡ್ನಕ್ಲೆ ಓಕೆ ನೆರಿ ಪತ್ತದ ಪಾಡ್ನಕ್ಲೆ ಅಂತ ಬಂಗ ಉಂಡು ಅಂಚ ಅಂಚೆ ತೆಂಕಲ್ ರೆಡಿ ಆದ ಬೇಗ ಬೇಗ ಉಡುಪಿ ಪೋಡ್ನ ಇದಾಡ್ನಿ